ಹಲೋ ನಮಸ್ಕಾರ, ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ನಿಕಲೆಗೆ ಸ್ವಾಗತ. ಎಂಕುಲು ಇನಿ ಪೋವೊಂದುಲ್ಲ ಪಾಲಡ್ಕಗ್. ಅಲ್ಲ ಜರ್ನಿ ಸೋಜೊಂದುಲ್ಲ ನಿಕಲೆಗ್. ಎಂಕುಲು ಪಾಲಡ್ಕಗ್ ಪೋನಾಗ ಏತ್ ಎಂಜಾಯ್ ಮಲ್ತ ಪಂದಂದು ವಿತ್ ಜೋಕುಲ್ನೊಟ್ಟುಗು. ಒಂದು ಪಾಲಡ್ಕದ ವೇ ಫುಲ್ ಮಿತ್ತ್ ಇಂಚ ಪೋಪಿ ಲೆಕ್ಕ ಉಂಡು. ಖುಷಿ ಆಪುಂಡು ಪೋರೆಗ್. ಪಾಲಡ್ಕ ಪೋಪಿನ ಪೋನಾಗ ಒಂಜಿ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂದ್ ಪನೊಲಿ. ತೋಲಿತ್ ತೋಜಾವೆ. ಒಂದು ಪಾಲಡ್ಕದ ಕಾಡ್ ಕಾಡ್ದ ಉಲೈಡ್ ನಮ ಪಹಾಡಿ ಪೋಪಿನ್. ಪಹಾಡಿ ಪೋನಗ ಅವ್ಲು ಆಂಟಿನಕಲ್ನ ಇಲ್ಲ್ ತಿಕ್ಕುಂಡು. ಒಂದು ಪಹಾಡಿ ತೂಲೆ. ಒಂದು ಪಹಾಡಿ ಏತ್ ಶೋಕುಂದು ಪನ್ನಗ ಒಂಜಿ ಪ್ರಾಬ್ಲಮ್ ದಾದ ಪನ್ನಗ ಈ ಪ್ಲೇಸ್ ನಮಕ್ ನೆಟ್ವರ್ಕ್ ಇಜ್ಜಿ. ನೆಟ್ವರ್ಕ್ ಇಜ್ಜಿ ಪನ್ನಗ ಮುಲ್ಪ ಏರ್ಟೆಲ್ ದಕಲೆಗ್ ನೆಟ್ವರ್ಕ್ ಇಜ್ಜಿಗೆ. ಜಿಯೋ ಸಿಮ್ ಇತ್ತಿಂಡ ಲಿಟಲ್ ಬಿಟ್ ತಿಕ್ಕುಂಡು ಪನೊಂದಿತ್ತೆರ್. ಸೊ ಒಂಜಿ ನೆಮ್ಮದಿ ದಾದ ಪನ್ನಗ ನಮ್ಮ ಮೊಬೈಲ್ ನ್ ಪೂರ ಬರಿಕ್ ದೀದ್ ಈ ಪ್ಲೇಸ್ ದ ಒಂಜಿ ಪ್ರಕೃತಿನ್ ನಮ ಬಾರಿ ಪೊರ್ಲುಡು ಎಂಜಾಯ್ ಮಲ್ಪೊಲಿ ಪಂದ್ ಪನೊಲಿ. ದಾಯೆ ಪನ್ನಗ ಎಂಕುಲು ಬಯ್ಯದ ಪೊರ್ತುಗು ಪೋತಿನಿ ಈ ಪ್ಲೇಸ್ ಗ್ ತೂವರೆ ಸಖತ್ತಾದಿತ್ತುಂಡು ಸೂಪರ್ ಪ್ಲೇಸ್ ಉಂದು. ಪಾಲಡ್ಕದ ಪ್ಲೇಸ್ ಉಂದು. ಸೊ ತೂಲೆ ಏತ್ ಶೋಕುದ ಪ್ಲೇಸ್ ಇಂದ್ ಪನ್ನಗ ನಮನೆಟೆ ಪಹಾಡಿಲ ತೂವೊಲಿ. ಪಹಾಡಿ ತೂಯೆರ್ಡ ಐತ ಮಿತ್ತುಡುಪ್ಪು ನಮಕ್ ಫುಲ್ಲ್ ಗ್ರೀನರಿ ಅತೆ ಗ್ರೀನರಿ ತೂಪಿನ ಪಂಡ ನಂಕ್ ಫುಲ್ಲ್ ಕಣ್ಣು ತಂಪೆ. ದಾಯೆ ಪಂಡ ನಮ ವಾರ ಇಡೀ ನಮ್ಮ ಆಫೀಸ್ ಕುಲ್ದು ಲ್ಯಾಪ್ಟಾಪ್ ಮೊಬೈಲ್ ಕಂಪ್ಯೂಟರ್ ತೂಪಿನಕಲೆಗ್ ಒಂದು ಗ್ರೀನರಿ ಕಣ್ಣುಗ್ ಬೂರುಂಡ ನೆತ್ತಾತ್ ಮಲ್ಲ ನೆಮ್ಮದಿ ಓಲ ಇಜ್ಜಿಂದ್ ಪನೊಲಿ. ತೂಲೆ ಏತ್ ಶೋಕುದ ಪ್ಲೇಸ್ ತೂಲೆ ಉಂದು ಪಹಾಡಿ. ಉಂದು ಬೆಚ್ಚದ ಟೈಮ್ ಡ್ ಪನ್ನಗ ಬೇಸಿಗೆ ಕಾಲೊಡು ನಮ ಕುಂಟರ್ದದು ಈ ಪಹಾಡಿಡೆ ನುಂಗಾಪಾವುನು 5 ನಿಮಿಷ ನುಂಗುದಾಪುಂಡು ಪಹಾಡಿಡ್. ಅಂಚ ಪ್ಲೇಸ್ ತೂಲೆ ಏತ್ ಸಖತ್ ಪ್ಲೇಸ್ ಉಂಡು ಪಂದಂದು. ಸೊ ಅಂಚನೆ ನಮ ಒಂದು ಪ್ಲೇಸ್ ತೂವೊಂದು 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 ಅವು ಅಕಲ್ನ ಒಂಜಿ ಓಲ್ಡ್ ಇಲ್ಲುಂಡು ಅಡೆಗ್ಲ ಪೋಯಿ ಏತ್ ಶೋಕು ಮಲ್ದೆರ್ ತೂಲೆ. ಉಂದು ಪಹಾಡಿ ಪನ್ನಗ ಮಿತ್ತುಡ್ ಹೈ ಏರಿಯಾ ಹಿಲ್ಸ್ ಏರಿಯಾದ ಲೆಕ್ಕ ಉಪ್ಪುಂಡು ಪಹಾಡಿ. ಜೋಕುಲು ಪೂರ ತೂಲೆ ಎಂಜಾಯ್ ಮಲ್ತೊಂದುಲ್ಲೆರ್. ನೆಟೆ ಕೆಲವು ಎಂಕುಲು ಕ್ಲಿಪ್ ಲಗೈತ ಅವೆಲ್ಲ ಒಂಜಿ ರಡ್ಡ್ ಕ್ಲಿಪ್ಸ್ ಪಾಡ್ದೆ ಫೋಟೋ ಗೈತ ನೆಟೆ ಎಡ್ಡೆ ವ್ಯೂಸ್ ಬರ್ಪುಂಡು. ಎಡ್ಡೆ ಕ್ಯಾಮೆರಾ ಇತ್ತಿನಕಲ್ನ ಮಾತ್ರ ಸಖತ್ ವ್ಯೂಸ್ ಬರ್ಪುಂಡು ನೆಟ್. ಪ್ರಕೃತಿ ನಮಕ್ ಏತ್ ನೆಮ್ಮದಿ ಕೊರ್ಪುಂಡು ಪನ್ನಗ ಉಂದೆನ್ ತೂದು ಮದಪೊಡು ನಮ. ತೂಲೆ ಏತ್ ಶೋಕು ಹಿಲ್ಸ್ ದ ಲೆಕ ಏರಿಯಾ. If we tried it, we can make it. But don't we ever just take some chances? Stop your thinking and start your living. Get your shoes on, we're going dancing. These little problems, we could solve them. Try another, but I know you got one. But there's no hurry. ತೂಲೆ ಇಂಚನೆ ಎಂಕುಲು ದುಂಪು ಪೋವೊಂದುಲ್ಲ ನೆತ್ತಲೆ ಕಿಂಜ ಮಟ್ಟದ ಒಂಜಿ ಸ್ಟೆಪ್ ಮಲ್ದೆರ್. ನಡ್ತೊಂದು ಪೋರೆ ಖುಷಿ ಆಪುಂಡು. ನೆಟೆನೆ ಎಂಕುಲು ಪೋವೊಂದಿತ್ತೀನಿ ಮಸ್ತ್ ಶೋಕ್ ಆಪುಂಡು ನಡ್ತೊಂದು ಪೋರೆ. ಅಂಡ ಫಸ್ಟ್ ಬರ್ಪಿನಕಲೆಗ್ ನಡಪರೆ ಒಂತೆ ಸ್ಟ್ರಗ್ಲಿಂಗ್ ದ ಲೆಕ್ಕ ಆಪುಂಡು ಆತೆ. ಕಲ್ಲು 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 ಪಂದ್ ಅಂಚ. ನೆಟೆ ಪೂರ ಮರಿಯಲ್ದ ಪೊರ್ತುಗು ನೆಟೆ ಫುಲ್ಲ್ ಬೊಲ್ಲ ನೀರು ಬರ್ಪುಂಡು ನೆಟೆ ಫುಲ್ಲು. ಸುಲೆ ನೆಟೆ ತೂಲೆ ಕೆಂಪು ಕಲ್ಲು ಪಾಡ್ದಿನ ಆ ಕೆಂಪು ಕಲ್ಲುನು ಮಾಮ ದೀತಿನಿ. ಮಿತ್ತ್ ಪೋವೊಂದುಲ್ಲೆತೆ ಅಲ್ತ ಮಾಮ ದೀತಿನಿ ತೂಲೆ ನೆಟೆ ಕೆಂಪು ಕಲ್ಲು ನೆತ್ತ ಮಿತ್ತುಡು ಪೂರ ಪೋಪಿನಿ ನಡ್ತೊಂದು ಪೋರೆ ಆಪುಂಡು. ಪ್ಲೇಸ್ ಮಸ್ತ್ ಶೋಕು ಉಂಡು. ಶಾಂತಿ ಶಾಂತಿ ಸೈಲೆಂಟ್ ಏರಿಯಾ ಅಂದ್ ಪನೊಲಿ ಅಂಚ. ಕಾಡತೆ ಅಂಚ ಕೆಲವೆರೆಗ್ ಗೊತ್ತಿಪ್ಪು ನೆಟೆ ಪೂರ ಕಾಡುಡೆ ನೆತ್ತ ಸೈಡ್ ಡೆ ಇತ್ತಿನಕಲೆಗ್. ಎಂಕಲ್ನೊಟ್ಟುಗು ನಾಯಿಲ ಬೈದೆ ಎಂಕಲ್ನ ಪಿರವುಡು ಆಯೆ ಬಲ್ತೊಂದೆ ಬರ್ಪಿನಿ ತೂಲೆ. ನೆಟೇನೆ ಉಂಡು ಸ್ಟೆಪ್ಸ್ ಅಂಚ ನಡ್ತೊಂದು ನಡ್ತೊಂದು ಪೋಪಿ ಲೆಕ್ಕನೆ ಫುಲ್ಲು. ಮಿತ್ತ್ ಫಸ್ಟ್ ಅವು ಸ್ಟೆಪ್ ಮಲ್ಪೊಡು ದುಂಬುಲ ಇಂಚೆನೆ ಇತ್ತಿ ನಮ ಮಿತ್ತ ಮಿತ್ತ್ ಪೋಪಿನಿ ಮಿತ್ತುರ್ದು ಇಂಚ ನಡ್ತೊಂದು ನಡ್ತೊಂದು ಪೋಪತೆ ಅಂಚ. ತೂಲೆ ಸ್ಟೆಪ್ಸ್ ಏತ್ ಶೋಕ್ ಮಲ್ದೆರ್ ಪನ್ನಗ ಬೇಲೆ ಪೂರ ಆತುಜಿ ನನಲ ಆವರೆಂಡು ಪನೊಂದಿತ್ತೆರ್ ಆಂಡ ಬಾರಿ ಶೋಕ್ ಆತುಂಡು. ಕಾಡ್ದ ನಡುಟು ಒಂಜಿ ಸ್ಟೆಪ್ಸ್ ಮಲ್ದೆರ್ ಅತೆ ಏತ್ ಮೇನತ್ ಉಪ್ಪತೆ ಐಕ್. ಇಂಚ ಪೂರ ಅನುಭವ ಮಲ್ಪೊಡು ನಮ್ಮ ಲೈಫುಡು. ಪ್ರತಿಯೊಂಜಿ ಪ್ಲೇಸ್ನ್ ದಾದ ಪನ್ನಗ ನಮಕ್ ಗ್ರೀನರಿ ಪ್ರಕೃತಿ ದೊಟ್ಟುಗು ನಮಕ್ ಬೇಲೆ ಪೋಪಿನಗಲೆಗ್ ಟೈಮ್ ಕೊರೆ ಸಮಯನೇ ಉಪ್ಪುಜಿ, ಟೈಮೇ ಉಪ್ಪುಜಿ ಆಕ್ಚುಲಿ. ಉಂದು ಪೂರ ಎಂಜಾಯ್ಮೆಂಟ್ ಮಲ್ಪುನಂಚಿನ ಪ್ಲೇಸಸ್ ಪೂರ. ತೂಲೆ ಮೆರೆನ್ ತೂಲೆ ಬೇಲೆಡ್ ಉಪ್ಪುನಗ ಪುರ್ಸೊತ್ತು ಉಪ್ಪುಜಿ, ಫ್ರೀ ಇತ್ತುಂಡ ಮಾತ್ರ. ಫುಲ್ ಕಂಗು ತೋಟ ತೂಲೆ. ಸೊ ಎಂಕ್ಲೆಗ್ ಮಸ್ತ್ ಪನ್ನಗ ಇಷ್ಟ ಉಂಡು ಪಾಲಡ್ಕದ ಒಂಜಿ ಪ್ಲೇಸ್. ಇಡೆ ಬರ್ಪಿನ ಪನ್ನಗ ಎಂಕ್ಲೆಗ್ ಒಂಜಿ ಭಾರಿ ಖುಷಿ. ಎಂಕುಲು ಕಸಿನ್ ಪೂರ ಒಟ್ಟಾದ್ ಇಡೆಗ್ ಬರ್ಪ. ಸೊ ನಿಕಲೆಗ್ಲ ಉಂದು ಪ್ಲೇಸ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಇಡ್ ಪನ್ಲೆ. ತಲೆ ಒಂದು ಓಲ್ಡ್ ಇಲ್ಲು, ಓಲ್ಡ್ is gold ಅಜ್ಜ ದುಂಬುದ ಇಲ್ಲು. ದುಂಬುದ ಟಿವಿ ತಲೆ ಒಂದು ಟಿವಿ. ಸೊ ಬೊಕ್ಕ ಒಂದು ವ್ಲಾಗ್ ನೆಕ್ಸ್ಟ್ ಡೇ can continue ಮಲ್ತೆ. ಎಂಕುಲು ನೆಕ್ಸ್ಟ್ ಡೇ ಎಂಕುಲು ಮಾತೆರ್ಲ ಇಲ್ಲದ ಸದಸ್ಯರು ಪೂರ ಪುತ್ತಿಗೆ ಟೆಂಪಲ್ಗೆ ಪಿದಾಡ್ದೀನಿ, ಪುತ್ತಿಗೆ ದೇವಸ್ಥಾನಗು. ಒಂದು ಎಂಕುಲು ವ್ಯಾನ್ ಕುಲ್ನಾಗ ಕಿಂಜ ಮಟ್ಟದ ಒಂಜಿ ವೀಡಿಯೋ ಗೇಯ್ತೀನಿ. ಸೀನರಿ ತೂಲೆ ಅಲ್ಲಿ ಸೀನರಿ. ಆಂಟಿ ಇಲ್ಲಿ ಪುತ್ತಿಗೆ ಟೆಂಪಲ್ ದೇವಸ್ಥಾನ. ಮೂಲು ಕೆಲವು ಕ್ಲಿಪ್ಸ್ ಮಾತ್ರ ಗೇಯ್ದೀನಿ, ಎಂಕು ಗೊತ್ತುಜ್ಜಿ ಮೂಲು ಫೋಟೋಗೆ ಪೋಲೆ ಇಜ್ಜ ಬಂದಂದು. ಸೊ ಗೇದಿನಾತಿ ಆನಿ ವೀಡಿಯೋಡ್ ಪಾಡ್ದೀನಿ. ಅಂಚನೆ ಅಯ್ಯಪ್ಪ ಸ್ವಾಮಿನ ಟೆಂಪಲ್ಗ್ಲ ಬತ್ತ ದೇವಸ್ಥಾನಕ್ಕೂ ಐಟದ ಒಂಜಿ ಚೂರು ವ್ಯೂಸ್ ಕ್ಲಿಕ್ ಮಲ್ತೆ. ಪ್ರಶಾಂತವಾಯಿನಂಚಿನ ವಾತಾವರಣ. ನಮ್ಮ ದೇವಸ್ಥಾನ ಗೋಡೆ ಪೋಪುನ ಅಂಡಲ ಸೈಲೆಂಟ್ ಆದ್ ಕುಲ್ಲುದಿಪ್ಪೊಡು. ದಾಯೆ ಇಂಚ ಭಾರಿ ಶೋಕ ಆಪುಂಡು ಭಕ್ತಿ ಮಲ್ಪರೆ. ಮೂಲಿಂಕುಲು ಬೊಕ್ಕ ನೆಕ್ಸ್ಟ್ ಪಿದೈ ಕಾಜಿಗೆ ತೊಂದರೆ ಇತ್ತಂಡು. ಅದಾಗ ನೆಟೆ ಚೂರು ಜೋಕ್ಲೆಗ್ ಮಕ್ಕರ್ ಮಲ್ತಂದು ವೀಡಿಯೋ ಗೀದಿನಂದು ಗಮ್ಮತ್ ಮಲ್ಪರೆ. ಸೊ ಇಂಚನೆ ಪಾಲಡ್ಕ ಬತ್ತದ ಎಂಕಲೆ ಮಸ್ತ್ ಖುಷಿ ಆಂಡ್. ಅಂಚನೆ ನೆಕ್ಸ್ಟ್ ಡೇ ಎಂಕುಲು ಪುತ್ತಿಗೆ ದೇವಸ್ಥಾನಕ್ಕೆ ಬತ್ತ. ದೇವಸ್ಥಾನ ಬತ್ತದ್ಲ ಬಾರಿ ಸಂತೋಷ ಆಂಡ್. ದೇವಿನ ದರ್ಶನ ಬಾರಿ ಪೊರ್ಲುಡು ಆಂಡ್. ಬೊಕ್ಕ ಒಂದು ಬ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನಿಕಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you.